ಫ್ರೆಂಡ್ಸ್ ಯಾನ್ ನಿಕುಲು ನಮ್ಮಕ್ಕಿದ ಅಶ್ವಿನ್ ಕಯ್ಯಾರ್ ಯಾನ್ ಬೊಕ್ಕ ಎನ್ನ ಅಕ್ಕ ಮೆಗ್ಗೆಲ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ಗೆ ಬೈದ. ಏರ್ಪೋರ್ಟ್ಗೆ ಬೈದಿಂದ ಪಂಡ ಎನ್ನ ಬಾವ ಬರ್ಪೇರು ಅಂಚಾದ್ ಮಸ್ತ್ ಖುಷಿಟುಳ್ಳೆರ್ ನನ್ನ ಅಕ್ಕ. ಒಂಜಿ ಅಕ್ಕ ಅಂದ್ ಮನ್ಪುಜವ ಯಾನ್ ಪುದರ್ಲೆಪ್ಪುಂಡು ಬೊಕ್ಕ ದಾದಾಂಡ್ಲ ಒಂಜಿ ಹ್ಯಾಪಿ ಟಿಪ್ಪುನತ ಒಂಜಿ ಮಸ್ತ್ ಹ್ಯಾಪಿ ಆವೊಂದುಂಡು. ಹ್ಯಾಪಿ ಮುರಣಿದು ಓಡಿತ್ತಿನ್ನು ಆಲೆಗೆ ನಿದ್ರೆಣ್ಣೆ ಇಜ್ಜಿ ರಡ್ಡ್ ಮೂಜಿ ದಿನ ಆಂಡ್ ಅಂದ್ ಸತ್ಯ. ದಾದ ಪಂಡ ಒಂಜಿ ದಾದ ಪನ್ಪಿನಿ ರಡ್ಡ್ ಗಂಟೆಗ್ ಮೂಜಿ ಗಂಟೆಗ್ ಬತ್ತ ಆನ್ಲೈನ್ ಇಪ್ಪುಂಡು ದಾದ ಕತೆ ಎಂಕ್ ಗೊತ್ತುಜ್ಜಿ. ಅಂಚತ್ ಯಾನ್ ಆಲೆ ಮುರಣಿ ಪಣ್ಣಿ ರಡ್ಡ್ ಗಂಟೆ ಆಂಡ್ ಆಂಡ್ ನಿದ್ರೆ ಬರ್ಪುಜಿ ದಾಯೆ ಪಂಡ ಇಂದುವೆ ವಿಷಯ ಮುರಣಿ ಪಂಡಿನತ. ಬೊಕ್ಕ ಮುಲ್ಪದ ಗಾರ್ಡನ್ ಮಾತ ಮಸ್ತ್ ಶೋಕುಂಡು ಇಂದ ಬ್ಯಾಕ್ ಗ್ರೌಂಡ್ ತೋಜು ಅವು ಬ್ಯಾಕ್ ಕ್ಯಾಮರಾ ತೂಪಾವೆ ಫಸ್ಟ್ ಮುಲ್ಪ ದಾದ ಮಲ್ಪುಂಡು ಆಂಡ ಒಂಜಿ ಅರ್ಧ ಗಂಟೆ ಕಾಪೊಡಾಪುಂಡು ಆಂದ್ ಪದ್ರಡೆ ಕಾಲೇಕ್ ಬರ್ಪಿನಿ ಇತ್ತೆ ಪತ್ತೊಂಜೆ ಮುಕ್ಕಾಲು ಆಯಿನಾತೆ ಆಂಡ ಪತ್ತೊಂಜೆ ಕಾಲು ಲೇಟ್ ಆಂಡ್ ಪದ್ರಡೆ ಕಾಲು ಸಾರಿ ಲೇಟ್ ಆಂಡ್ ಮಲ್ಲೆಜ್ಜಿ ಅಂಚಿಂಚಿ ತಿರ್ಗುನಾಗ ಒಂಚೂರು ಟೈಮ್ ಪೋವು ತೋಚೊಡು ಮೇಕಲ್ ಮಾತ ಸೆಲ್ಫಿ ದೊತ್ತೊಂದುಲ್ಲೆರ್ ಯಾನ್ಲ ಜಾಯಿನ್ ಆವೊಡು ಇಜ್ಜಂಡ ಎಣ್ಣ ಒಂಜಿ ಬಾಕಿ ಅವು ಮೇಕಲ್ನ ಸ್ಟೇಟಸ್ ಮಾತ ಪಾಡೊಂದಿಪ್ಪೆರ್ ಆಂಡ ಎಣ್ಣ ಅಲ್ಪನೆ ಬಾಕಿ ಅವು ಅವು ಮಜ ಉಂಡವ ಅದೆಲ್ಲ ಆವಡ್ ಈ ಸೈಡ್ ಒಂದು ತೋಜುಂಡತ ಸೂಪರ್ ಉಂಡು. ಬೊಕ ದಾದ ಪಂಡ ಈ ಕಕ್ಕೆಗ್ ದಾದ ಆತುಂಡು ದಾಲ ಕೊರ್ತುಜೆರ ತಿನಿಯರ ಬಾಡ್ತಿಜೆರ ತೋಜೊಡು. ಬೊಕ ಮುಲ್ಪ ದಾದ ಪಂಡ ಅಡೆಗ್ ಪೋಯೆರ ಆಪುಜಿ ಉಲಯಿಗ್ ಅತ್ ಸೈಡ್ ತೋಜ್ಜಿ ಸಾಧಾರಣ ಕೊಚ್ಚಿಡ್ ಮಾತ ಸೈಡ್ ತೋಜುಂಡು ಏರ್ಪೋರ್ಟ್ ಫ್ಲೈಟ್ ಅಂಚಿ ಪೋಪಿನ ಬರ್ಪಿನ ಮಾತ ಆಂಡ ಮುಲ್ಪ ಫುಲ್ ಬ್ಲಾಕ್ ಆ ಸೈಡ್ಗ್ ಪೋದು ತೂವೊಡು ತೋಜುಂಡ ಇಜ್ಜ ಪಂದ್ ಆಂಡ ತೋಜಿಂದ್ ಪನ್ಪೆರ್ ಮಸ್ತ್ ಜನ ತೂಕ ಅಲ್ಪ ದಾದ ಉಂಡು ಪಂದ್ ಐಕ್ ದುಂಬು ಮುಲ್ಪ ಅಂಚಿಂಚಿ ತಿರುಗುಗಾತ ದಾದ ಮಾತ ಉಂಡು ಉಂದು ಮೆಕಲ್ನ ಫೋಟೋ ಶೂಟ್ ಮುಗಿದಿಚಿ ರಣಲ ಆವೊಂದುಂಡು. ಗಾರ್ಡನ್ ಮಾತ ಗ್ರೀನರೀಸ್ ಆದುಂಡು ಐಕ್ ಮೆಕ್ಲೆ ಕಾರಣ ಬಿ ವಿ ಸಿ ಅತ್ತು ಬಿ ವಿ ಜಿ ಯಾನ್ ಬಿ ವಿ ಸಿ ದಡ್ಯ ಫಸ್ಟ್ ಟೈಮ್ ಇಂಚ ತೂಡಗ ಐತ ಫುಲ್ ಫಮ್ ದಾದನ ಇಪ್ಪೊಡು ಇಪ್ಪಡು ಮಲ್ಲೆಜ್ಜಿ ಯಾನ್ ಕೇಂದ್ರ ಪೋಪುಜಿ. ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಮ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಅಣ್ಣ ಅಂಚಿಂಚಿ ತಿರ್ಗ್ಯರುಂಡು ಈ ಸೈಡ್ ಪೋಯದ ಈ ಸೈಡ್ ಪೋಯಾರ ಜಸ್ಟ್ ಐಕಲ್ ನಾತಿಜಿ ಫೋಟೋ ಶೂಟ್ ಎಂಚುಂಡು ಪ್ಲೇಸ್ ಮುಲ್ಪ ಕೆಲವರು ತೂದಿಪ್ಪೆರ್ ಆಂಡ ತೂವಂದಿನಕ್ಲೆಗ್ ಬೋಡದು ಈ ವಿಡಿಯೋ. ಆಳು ಕಾಲ್ಗೋಸ್ಕರ ವೆಯ್ಟ್ ಮಲ್ತೊಂದುಲ್ಲೆರ್ ಎಕಡೆ ಸ್ಟಾರ್ಟ್ ಮಲ್ದಾಳು ಕಾಲ್ ಯಾಪ ಬರ್ಪುಂಡು ಬಂದು ಇತ್ತೆ ಇಂಚಿಡ್ದು ಕಾಲ್ ಮಲ್ಪುನಿ ಮಂಗ ರೀಲ್ಸ್ ಉಪ್ಪುನಿ ಅವು ಇತ್ತೆ ಓಪನ್ ಮಲ್ತೀನಿ ಎಂಕ್ ಗೊತ್ತುಂಡು ಯಾಕಡೆ ಕಾಲ್ ಮಲ್ದ ನಿಂತಾತ ಅಬ್ಬಾ ಮಲ್ಪಡು ಮಲ್ಪಡು ವೆಯ್ಟ್ ಮಲ್ಪುನತ ಅರ್ಧ ಗಂಟೆ ಉಂಡ ನನ್ಲ ತೋಜಿನ ಮುಲ್ಪರ್ದು ಫ್ಲೈಟ್ ಹೋದಿನ ತೋಜಿ ಅಲ್ಪ ಒಂಜಿ ಇಂಡಿಗೋ ಉಂಡು ತೋಜಿಂಡ ಮುಲ್ಪಡ್ದು ತೋಜಿ ರೀಚ್ ಬಂದು ಒಂಜಿ ಮೆಸೇಜ್ ಬೈತುಂಡು ಅಂಚಾದ್ ನಾನು ಒಂಚೂರು ವೆಯ್ಟ್ ಮಲ್ಪುಂಡು ರೀಚ್ ಆತೇರು ಅಣ್ಣ ಕಾಲ್ ಒಂಜಿ ಬರ್ರ ಬಾಕಿ ಉಂಡು ಮೆಸೇಜ್ ಬೈದುಂಡು ಅಣ್ಣ ಒಂಜಿ ಅಂಚಿಂಚಿ ತಿರ್ಗುದು ಮಾತ ಬರೋಡಾತ ಐಕ್ ಕೆಲವು ರಿಸ್ಟ್ರಿಕ್ಷನ್ಸ್ ಉಂಡು ತೂಕ ನಾನು ವೆಯ್ಟ್ ಮಲ್ಪು ಒಂಚೂರು ಆಂಡ್ ಆಳು ರೀಲ್ಸ್ ಮಲ್ತೊಂದುಲ್ಲಾಳು ಯಾನ್ ಕ್ಯಾಮರಾ ಬತ್ತಾರೆ ಬೋದಿತ್ತೆ ಒಂಜಿ ಗಳಿಗೆಗ್ ದಾಯೆ ಪಂಡ ಕ್ಯಾಮರಾ ಬತ್ತಾರೆ ಆಗ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಯಾನೆ ಮಲ್ಪಡಾತೆ ರೀಲ್ಸ್ ಆಂಡ್ ಒಂಜಿ ಅಂಡ್ಲ ಮಲ್ತೊಂದುಲ್ಲಾಲ್ ನಾಡೊಂದು ಇಪ್ಪುಂಡು ಇತ್ತೆ ಒಂಜಿ ರಡ್ಡ್ ಮೂಜಿ ರೀಲ್ಸ್ ಮಲ್ಪುಗ ದಾಯೆ ಪಂಡ ಮುಲ್ಪನೆ ಇಂದು ಗಾರ್ಡನ್ ಉಂಡತ್ತ ಐಕ್ ಪಡದು ಮಲ್ಪಡು ಯಾನ್ಲ ತೂಪಿನಿ ಎಂಚ ರೀಲ್ಸ್ ಮಲ್ಪುಂಡು ಪಂದ್ ಅಂಚಿ ತಿರ್ಗೊಂದುಲ್ಲಾಲ್ ಉಳಾಯಿ ಬೈದ ಅಡೆಗ್ ಲಾಸ್ಟ್ ಗೊತ್ತೋಡು ಫುಲ್ ಮಜ ಉಂಡು ಮಾತ್ರ ಉಳಾಯಿ. ಮುಲ್ಪ ಜನ ಉಂಡು ಅಂಚಿಂಚಿ ತಿರ್ಗೊಂದು ಒಂಜ ಬರ್ಪಿನಕ್ಲು ಇಜ್ಜಂಡ ವೇಟಿಂಗ್ ಮಲ್ಪುನಕ್ಲು ಆದಿಪ್ಪೊಡು ಮುಲ್ಪ ಕ್ಲೀನ್ ಮಲ್ಪುಂಡು ಮಾತ ಇಂಚನೆ ಭಯಂಕರ ಮಜ ಉಂಡು. ಫುಲ್ ಮಾಡರ್ನ್ ಆತ ಮುಲ್ಪ ಬೊಕ ಗಟ್ಟಿ ಬೊಬ್ಬೆ ಪಾಡ್ರ ಆಪುಜಿ ಆಮೇಟ್ ಈಮೇಟ್ ಜನ ಉಲ್ಲೆರ್ ಅಕ್ಲೆನ ವೀಡಿಯೋ ದೆಪ್ಪುಜಿ ಯಾನ್ ಬೊಕ ಪನ್ನೆರ್ ಒಂಜಿ ಜಾಲಿ ಬೇರ್ತೇನೆ ದಾಯೆ ಪಂಡ ಪ್ಲೇಸ್ ಎಲ್ಲ ಕೂಲ್ ಆದುಂಡು ಇದ ಒಂಚೂರು ಬೆಚ್ಚ ಇತ್ತುಂಡು ಆಂಡ ಮುಲ್ಪ ಪ್ಲೇಸ್ ಕೂಲ್ ಉಂಡು ಬೊಕ ದಾದ ಪಂಡ ಎಸಿದಲ ಆದಿಪ್ಪು ಎಂಕ್ ಗೊತ್ತುಜ್ಜಿ ಆಂಡ ಎಸಿದ ಕೂಲ್ ಲೆಕ್ಕ ಇಜ್ಜಿ ಇಂದು ನಾರ್ಮಲ್ ಎಂಚನೆ ಹೈಟ್ ಉಳ್ಳಾತ ಅಂಚ ಆದಿಪ್ಪು. ಬೊಕ್ಕ ಅಕ್ಲು ವೆಯ್ಟ್ ಮಲ್ತೊಂದುಲ್ಲೆರ್ ಅಲ್ಪನೆ. ಆತಿಜಿ ನನ ಒಂಜಿ ಕಾಲ್ ಕಾಲ್ ಗಂಟೆ ಇಜ್ಜಿ, ನನ ಒಂಜಿ 10-5 ನಿಮಿಷ, 5 ನಿಮಿಷದೊಳಗೆ ಬರುವೆರ. ಐಟ್ ದುಂಬು ಯಾನ್ ಒಂಜಿ ಆ ಮೂಲೆಗೆ ಪೋಪೆ, ಅಲ್ಪ ಎಂಚ ತೋಜುಂಡು ಬಂದು ಒಂಜಿ ವ್ಯೂ ಪಾಯಿಂಟ್ ಇತ್ತಿಂಡ ನಿಕ್ಲೆಗ್ಲ ತೋಜವಳ್ಳತ್ತ. ವ್ಯೂ ಪಾಯಿಂಟ್ ಇಪ್ಪು ತೋಜುಂಡು, ದಾಯೆ ಪಂಡ ಒಂಜಿ ಕಾರ್ನರ್ ಆ ಪ್ಲೇಸ್. ಮುಲ್ಪರ್ದು ದಾಳ ತೋಜಿ, ಅವು ಸಡನ್ ಬರ್ಪುಜಿ ಕ್ಯಾಮರಾಡ್, ಅವು 1 ಸೆಕೆಂಡ್ ಆವಡ್ ಇಪ್ಪಡ್. ನಮ್ಮ ಆ ಮೂಲೆ ಮುಟ್ಟ ಪೋಯಿ, ಆ ಮುಲ್ಪರ್ದು ಸೂಪರ್ ಉಂಡು ಪ್ಲೇಸ್. ಮುಲ್ಪ ಯಾನ್ ಫ್ಲೈಟ್ ತೋಜುವ ಅಂದ್ ಬತ್ತೀನಿ, ಆಂಡ ಫ್ಲೈಟ್ ಅತ್ತು. ಮುಲ್ಪ ಬೇತೆ ರೋಡ್ ಇಪ್ಪುಂಡು, ನಮ್ಮ ಎಂಟ್ರಿ ಆಪತ ಆ ರೋಡ್ ಇಪ್ಪುಂಡು, ಒಂಜಿ ಟೋಲ್ ಗೇಟ್ ಲೆಕ್ಕ, ಟೋಲ್ ಗೇಟ್ ಅತ್ತು ಅಂಚ ಇಪ್ಪುಂಡು. ಯಾನ್ ಎಣ್ಯ ಮುಲ್ಪನೆ ಉಂಡು ಒಂದು ಫ್ಲೈಟ್ ಮಾತ್ರ. ಆ ಸೈಡ್ ಮಾತ್ರ ಫುಲ್ ವ್ಯೂ ಪಾಯಿಂಟ್. ವೆಯ್ಟ್ ಒಂಜಿ ಮಿನಿಟ್ ವೆಯ್ಟ್ ಅನ್ಪ್ಲೆ. ತೋಜಿಂಡ ಎಂಚ ಉಂಡು ಪ್ಲೇಸ್? Full greeneries greeneries. Selfie camera ಎಂಚ ತೋಜುಂಡು ಇಂಕ್ ಗೊತ್ತುಜ್ಜಿ. ನಮ್ಮ ಇತ್ತೆ ಅಡೆಗೆ ಪೋಯಿ ಬರ್ರಾಂಡ್ ಟೈಮ್. ನನ್ನ ಮುಲ್ಪನೆ ಉಂತುನ ಬಾಕಿ, ಅವು ದೊಂಬುಗು ತಿರ್ಗುನ ಬೇಲೆ ಅತ್ತು. ಈ ಸೈಡ್ಲ ತೂಕ ಎಂಚುಂಡು ಬಂದು. ಈ ಸೈಡ್ ಪಾರ್ಕಿಂಗ್ ಏರಿಯಾ, ತೋಜು ಪಾರ್ಕಿಂಗ್ ಏರಿಯಾ ಇದು. ಬುಡ್ಚಿ, ನನ್ನ ಜಾಸ್ತಿ ದೊಂಬುಗುಂತೆರ ಬಲ್ಲಿ. ಯಾನ್ ಇಲ್ಲ ಅಡ್ಲ ಅಂಚನೆ ದೊಂಬುಗು ಪೋಪುಜಿ, ಬೇಲೆ ದಲ್ಪಲ ಅಂಚನೆ ದೊಂಬುಗು ಪೋಪುಜಿ, ಗೊಬ್ಬುನಕಲ್ ಅಂಚನೆ ದೊಂಬುಗು ಒಂಜಿ ಪೋಪುನ ಅಭ್ಯಾಸ ಇಜ್ಜಿ. ದಾದ ಪಂಡ ಒಂಜಿ 4 ಗಂಟೆ ಬೊಕ್ಕ ಯಾನ್ ಗೊಬ್ಬರ ಮಾತ ಪೋಪಿನಿ, ಐಕ್ ದುಂಬು ಯಾನ್ ಪೋಪುಜಿ. ಐಕ್ ದುಂಬು ಪೋಂಡ ಟ್ಯಾನ್ ಆಪುಂಡು ದತ್ತು, ಅವು ದಾದನ ಎಂಕ್ ದೊಂಬುಗು ಪೋಪಿನ ಇಷ್ಟ ಇಜ್ಜಿ. ಅಬ್ಬಾ ವೆಯ್ಟ್ ಮಲ್ಪುನ ಒಂಜಿ ಬೇಲೆನೆ ಆತು. ವೆಯ್ಟ್ ಮಲ್ಪುನಾಗ ಬಚ್ಚು ಮಾತ್ರ. ಅಲ್ಲ ಅಂಚನೆ ಮುಲ್ಪ ಫ್ಲೈಟ್ ತೋಜುಂಡು. ಈ ಮೂಲೆ ಮಟ್ಟ ಬೈದಿನಿ, ಆಂಡ ಫ್ಲೈಟ್ ತೋಜುನತ್ತು. ಎಂಟ್ರೆನ್ಸ್ ಎಂಟ್ರೆನ್ಸ್ಗೆ ಒಂದು ಬರ್ತೀನಿ. ಓಕೆ, ನಮ್ಮ ಇತ್ತೆ ಅಡಿಗೆ ಪೋಪಿನಿ. ಎಂತ ಖುಷಿ ಉಂಡ? ಖುಷಿ ಪಣ್ಣೀರ್ ಆಪುಜ ಒಂದು ಆತು ಹ್ಯಾಪಿ ಟ್ರುಲ್ಲಲ್ಲ ಅಲ್ಲ. ಮರ್ಲು ಕಟ್ಟೊಂದುಂಡು. ದಾದ ಮರ್ಲು ಕಟ್ಟುಂಡು ಅತ್ತು? ಯಾಕರ್ದ ಅವನು ಪಂಡಾತ ವಿಷಯ ಮಾತ ಎಣ್ಣ ಮೋನೆ ಬರ್ಪುಜಿ. ಯಾಕರ್ದ ವಿಷಯ ಮಾತ ಪಂಡಾತ ಎಂಚ ಮಾತ ಆತನು ಬಂದು ನಾನು ಇತ್ತೆ ತುಬೋಡು ಎಂಚ ಉಂಡು. ಹ್ಯಾಪಿ ಟುಳ್ಳಲ್ಲ ಮಾತ್ರ ಮೋನೆ ತಗೊಂಡಂಗನೆ ಗೊತ್ತಾಪುಂಡು. ಆ ಸೈಡ್ ಕ್ಯಾಮರಾ ಬರ್ಪುಜಿ, ಈ ಸೈಡ್ ಬಲ ಅಂಚತ್ತು ಓಡಿಗೆ. ಅಬ್ಬಾ ನನ್ನ ತಾಡಿಗೆ ಪೋಯ್ ಆಂಡ್ ಟೈಮ್ ಆಂಡ್. ಅಲ್ಲೆನ್ ತೂದಿಪ್ಪರು ನಿಕ್ಲು ಒಂಜಿ ವ್ಲಾಗ್ ಲಾಸ್ಟ್ ಟೈಮ್ ಮಾಡಾಡ ಒಂಜಿ ವ್ಲಾಗ್ ಮಲ್ದೆ. ಬೊಕ್ಕ ಒಂಬೆ ಎನ್ನ ಮೆಗ್ಗೆ ನಿಕ್ಲು ತೂದಿಪ್ಪಾಯರು. ಎನ್ನ ಪೋಸ್ಟ್ ಇಡ್ಲ ಇಜ್ಜಿ ತೋಜಡು ಒಂಜಿ ಪೋಸ್ಟ್ ಇಡ್ಲ. ಬೊಕ್ಕ ಅಲೆನ್ ತೂದಿಪ್ಪರು. ಯಾನ್ ಇಂಚಿನೇ ತಿರ್ಗೊಂದಿತ್ತೆ, ಅಪಗ ಒಂಜಿ ಸೀನ್ ತೂಯೆ. ಮುಲ್ಪ ಒಂಜಿ ಯಕ್ಷಗಾನದ ಒಂಜಿ ಸ್ಟ್ಯಾಚ್ಯೂ ಉಂಡು ಉಳ್ಳೈಡ್. ಅವು ಒಂಜತ್ತು ರಡ್ಡು ಉಂಡು. ಬೊಕ್ಕ ಮುಲ್ಪ CRPF ದಕ್ಲು ಮಾತ ಅಂಚಿಂಚಿ ತಿರ್ಗೊಂದುಲ್ಲೆರ್. ಮೇಕ್ಲು ವೆಯ್ಟ್ ಮಲ್ತದುಲ್ಲೆರ್. ಬೊಕ್ಕ ದಾದ ಮಲ್ಪಿನಿ, ವೆಯ್ಟ್ ಮಲ್ಪುನು. 12:45ಕ್ಕೆ ಬರ್ಪಿನಿ ಮುಂಬೈದ. ಬೇರೆ ಹಿಡ್ದು ಮುಂಬೈಗೆ ಪೋದು ಅಲ್ಪರ್ದು ಬರ್ಪಿನಿ. ಮಸ್ತ್ ಜನ ಉಲ್ಲೆರ್ ವೆಯ್ಟ್ ಮಲ್ತೊಂದು. ಆಮೇತೆ ಎದುರು ಪೋಯಿ, ಎದುರು ಪೋದು ಬರ್ಪಿನಿ. ಇಟ್ಟು ವೆಯ್ಟ್ ಮಲ್ಪೊಡು. ಬಾ ಬರ್ತೀರಿ ಓಹೋ. ಫೈನಲಿ ಅಲ್ಲಿಗೆ ಖುಷಿ ಆಂಡ್ ತೋದು. ಫೈನಲಿ ಅಲ್ಲೇ ಖುಷಿ ಆಂಡ್. ಅಬ್ಬಾ ಹಣ ಪೋಪಿ ನಾನು. ಫೈನಲಿ ನಮ್ಮ ಪಡೆದು ಬಿದ್ದಾಡ್ನಿ ಆಂಡ್. ದಾದ ಪಂಡ ನಿಕ್ಲು ಈತ್ನಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಆತೀನಿ, ಸಬ್ಸ್ಕ್ರೈಬ್ ಆಲೆ. ಅಂಚೆ ನಿಕಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಾಡ್ಲೆ. ನೆಕ್ಸ್ಟ್ ಬೇತ ಒಂಜಿ ಕಂಟೆಂಟ್ ವೀಡಿಯೋ ಮಲ್ಪುಗ. Thank you for watching. Bye bye.